गाइस Adhyapadi ದ ಬಯ್ಯದ ವ್ಯೂ ತುಲೆ ಬರ್ಸ ವರ್ಪಿನ ಮುಗಲಾತಂಡು गाइस ಬರ್ಸ ಜೋರ್ ಬತ್ತನ್ ತುಲೆ ಈ ಟವರ್ ಒಯ್ತಾನ್ ನಿಕ್ಲೆಗ್ ಎರೆಗಂಡ ಗೊತ್ತಿತ್ತಿನ ಕಮೆಂಟ್ ಮಂತ್ ಪಂಡ್ಲೆ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಡಿ ಫಿಲ್ಮ್ ಸೈಟ್. ಎಂಚಲ್ಲೋರು ಪ್ರೋಕ್ಲ ಇನ್ನಿತ ಮಿನಿ ಲಾಗ್ Adhyapadi ಟ್ರಾವೆಲ್ ಮಲ್ಪನ ಆಲ್ರೆಡಿ ನಿಕ್ಲೆಗಿತ್ತೆ ನಿಕ್ಲು ತೂದು ಪರು ಟೈಟಲ್ ತಮ್ಮೆಲ್ಲ ಯಾನ್ಲ ಫ್ರೆಂಡ್ ಇತ್ತೆ Adhyapadiಗೆ ಟ್ರಾವೆಲ್ ಮಲ್ಪ. गाइस Adhyapadi ದ ಬಯ್ಯದ ವ್ಯೂ ತುಲೆ ಬರ್ಸ ವರ್ಪಿನ ಮುಗಲಾತಂಡು ಅವು ಓಲ್ಡ್ ಪನ ಕಾಲೇಜ್ ಇತ್ತೆ ಪೂರ ಮುನ್ ಲೆವೆಲ್ ಆತನ್. ನನ್ನ ನೆಕ್ಸ್ಟ್ ದಾದ ಆಪು ನನಗೆ ಗೊತ್ತಿಜ್ಜಿ ಅಪ್ಡೇಟ್ ಅವನುಂಡು Adhyapadi ಪೂರ ಲೆವೆಲ್ ಆದ. ಎನ್ನೆಕ್ಲೆಗ್ ತೋಲಿ ಟವರ್ ತೋಜುಂಡು ಮಲ್ಲ ಮಲ್ಲ ಇತ್ತೆ ನಮ್ಮ ಅವು ಟವರ್ ಉಪ್ಪುನ ಪ್ಲೇಸ್ಗಳು ರೋಡ್ ಸೈಡ್ ಪೋಂದುಲ್ಲ ಐತೆ ಪುಯ್. ಗೈಸ್ ನಮ್ಮ ಅವು ಟವರ್ದ ಆಮೆ ಕಿತ್ತ ಐತೆ ಆಮೆ ಹಿಡ್ದು ಈಮೆ ಬತ್ತ ನೆಟ್ಟೆ ಕೈತಲ್ ಬಣ್ಣಗ ನೆಟ್ಟೆ ಜೋರು ಬರ್ಸ ಬತ್ತನ್ ಅಂಚ ಈ ಬಸ್ ಸ್ಟ್ಯಾಂಡ್ ನಮ್ಮ ಉಂತೋ ಒಂದ ತೋಲಿ ವ್ಯೂ ಎಂಚ ತೋಜುಂಡು ನನ್ನ ನಮ್ಮ ಕೊಲ್ದಿನ ಅಲ್ಪಾರ್ದು ವ್ಯೂ ತುಲೆ ಬರ್ಸ ಜೋರು ಬರ್ತನ್. गाइस ಬರ್ಸ ಜೋರ್ ಬರ್ತನ್ ತುಲೆ ಇತ್ತೆ ಫ್ಯೂ ಮಿನಿಟ್ಸ್ ಬಿಫೋರ್ ಎಂಚ ಇತ್ತನ್ ವ್ಯೂ ಇತ್ತೆ ಎಂಚ ಆನ್. गाइस ಫ್ಲೈಟ್ ಬರ್ತನ್ ತುಲೆ ಎಕಡೆ ದಿಂಚ ಬರ್ಸ ಬರ್ತದೆ ನಾನು ಉಂಟೊಂದಿತ್ತ ಇತ್ತೆ ಬರ್ತಂತೇಳಿ. ಗೈಸ್ ಎಕಡೆ ದಿಂಚ ವೆಯ್ಟ್ ಮಾಡ್ತದೆ ಎಂದು ಪ್ಲೇಸ್ ಬರ್ತಾ ಎಕಡೆ ಬರ್ಸ ಬರ್ತದೆ ಜೋರು ಅಂಚ ಅವು ನಮ್ಮ ರೈಟ್ ಸೈಡ್ಗೆ ಬಸ್ ಸ್ಟ್ಯಾಂಡ್ ಇಟ್ಟಿಂದು ಅವಳು ಉಂಟೊಂದಿತ್ತ ಇತ್ತೆ ನಮ್ಮ ಈ ಟವರ್ ಡಡೆ ಬೈದ ತೋಲಿ ಇಂದು ವಿಡಿಯೋ ವೈಡ್ ಆ್ಯಂಗಲ್ಡ್ ರೆಕಾರ್ಡ್ ಆವೊಂದುಂಡು. ಈ ಟವರ್ ಒಯ್ತಾನ್ ನಿಕ್ಲೆಗ್ ಎರೆಗಂಡ ಗೊತ್ತಿತ್ತಿನ ಕಮೆಂಟ್ ಮಂತ್ ಪಂಡ್ಲೆ. ಅವು ಟವರ್ಗೆ ಟಾಪ್ಡ್ ಲೈಟ್ ಮಾತ ಉಂಡು ತುಳು ಇನ್ನು ದಾಯಿ ಉಂಡು ನೆತ್ತ ಯೂಸ್ ದಾದೆ ಅನ್ನು ಗೊತ್ತಿತ್ತಿನ ಕಮೆಂಟ್ ಮಂತ್ ಪಂಡ್ಲೆ. गाइस ವೈಡ್ ಆ್ಯಂಗಲ್ಡ್ ವ್ಯೂ ಎಂಚ ತೋಜುಂಡು ಅಂಡ್ಲೆ